fame, Sajin Shetty. Please come on stage. And how was the song? And Gunji ಮಾತ್ರ ಈಗ ಪ್ರಾಮಿಸ್ ಮಾಡ್ತಾರೆ ದಾದಂತ ಬಂದ ಜನಗಳಿಗೆ ಹೆಂಚಿನ ಬೋರ್ಡ್ ಇದೆ ಕಾಮಿಡಿ ಬಂದಿನ ನಮ್ಮ USP ಮೇಜರ್ ಅವು ಡೆಫಿನೆಟ್ಲಿ ಉಂಟು Hello guys, welcome back to our YouTube channel Karavalicousinz. ಇವತ್ತೊಂದು ಸ್ಪೆಷಲ್ ಡೇ ನಮಗೆ, ಯಾಕೆಂದ್ರೆ ಒಂದು ಇವೆಂಟಿಗೆ ಬಂದಿದ್ದೇವೆ. ಮತ್ತೊಂದು ತುಳು ಲಾಗ್ ಮಾಡ್ತಿದ್ದೇವೆ. ಒಂದು ತುಳು ಮೂವಿ ಟಿಕೆಟ್ ಲಾಂಚಿಂಗ್ ಇವೆಂಟ್ ಇದೆ. ಸೊ ಆಫ್ಟರ್ ರೂಪೇಶ್ ಶೆಟ್ಟಿ ನಮಗೊಂದು ಇನ್ನೊಂದು ಸೆಲೆಬ್ರಿಟಿ ಸಿಗುವಂತ ಚಾನ್ಸ್ ದುಬೈಯಲ್ಲಿ. ಯಾರು ಅಂತ ನಿಮಗೆ ವಿಡಿಯೋ ನೋಡುವಾಗ ಗೊತ್ತಾಗ್ತದೆ. ವಿ ಆರ್ ಸೂಪರ್ ಎಕ್ಸೈಟೆಡ್ ಟು ಕವರ್ ದಿಸ್ ಪ್ರೋಗ್ರಾಮ್. ನೋಡೋ ಹೇಗೆ ಆಗ್ತದೆ ಅಂತ ಹೇಳಿ. ಮಲ್ಲ ಲಾಗರ್ ನಮ್ಮ ದುಬೈ ಲೋಗ್ ಎಲ್ಲಿದ್ದೀರಾ? ಶಾರ್ಜಾ, ಅಜ್ಮಾ, ದುಬೈ. ನಾವ್ ಹೇಳ್ತಾ ಇದ್ದೆ ತುಳು ಚಿತ್ರ ಬರುತ್ತೆ ಅಂತ. ರಾಪಟ ಬಂದಿದೆ. ನಿಮ್ಮೆಲ್ಲರ ಸಹಕಾರ ಸಪೋರ್ಟ್ ಬೇಕಾಗಿದೆ. ನಿಮ್ಮಿಂದಾನೆ ನಾವು, ನಮ್ಮಿಂದಾನೆ ನೀವು ಅಂದಂಗೆ ಇಲ್ಲಿ ಒಬ್ರಿಗೊಬ್ರಿಗೆ ರಾಪಟನ್ ಇವತ್ತು ವೈರಲ್ ಮಾಡಲೇಬೇಕು. ದುಬೈಲೆಲ್ಲ GCC, ಸೌದಿ, ಓಮಾನ್, ಬೇರೇನ್, ಕತಾರ್ ಎಲ್ಲ ಕಡೆ ರಾಪಟದ್ದೇ ಅವ. ಸೊ ತಾವೆಲ್ಲ ಬರಬೇಕು, ಮೂವಿ ನೋಡಬೇಕು. ನಮಸ್ಕಾರ ಬಂಧುಗಳೇ, ಕರಾವಳಿಕಸಿನ್ಸ್ ಯೂಟ್ಯೂಬ್ ಚಾನಲ್ ತೂಪಿನಗಳು ಫಸ್ಟ್ ಆಫ್ ಆಲ್ ಬರ್ತದೆ. ಅವನ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್ ಮಲ್ಪಲೆ ಮಸ್ತ್ ಎಡ್ಡೆ ಬೇಲೆ ಮಲ್ತಂದ್ರೆ ಧಾರ್ಮಿಕ, ಸಾಂಸ್ಕೃತಿಕ, ಸಾಮಾಜಿಕ ಅಂಚಿನ ತುಳು ಚಿತ್ರ ಓಲೋಲ್ ಬಿಡುಗಡೆ ಬರ್ತದೆ. ವಿಡಿಯೋ ಮಾಡ್ತಾರೆ ಮಸ್ತ್ ಜನ ರೀಚ್ ಮಾಡ್ಕೊಂಡು ಬೇಲೆ ಮಲ್ತಂದ್ರೆ ಇನ್ನೀಗಳು ವಿಶೇಷವಾದ ಮಾರ್ಕಬಲ್ ಹೊಟ್ಟೆಂಡು ನಮ್ಮ ಪೆರ್ಮೆದ ತುಳು ರಂಗಭೂಮಿದ ಒಂಜಿ ಖ್ಯಾತ ಒಂಜಿ ನಮ್ಮ ಸಂಚಾಲಕರ ಲಂಚನೆ ಬಲೆ ಚಾಪರ್ಕ ತಂಡದ ಡಾಕ್ಟರ್ ಶ್ರೀಯುತ devdaskapikad ಮೇರ್ನ ಒಂಜಿ ಕಥೆ ಚಿತ್ರಕಥೆ ಅಂಚನೆ ಸಾಹಿತ್ಯ ದಿನಾಚನ ಅರ್ನ ಮಗೆ ಆಕ್ಷನ್ ಕಿಂಗ್ ಅರ್ಜುನ್ ಕಾಪಿಕಾಡ್ ಮೇರೆ ನಿರ್ದೇಶನ ಮಾಡಿದ ಒಂದು ಸೂಪರ್ ಹಿಟ್ ಚಲನ ತುಳು ಚಿತ್ರ ಅವೇ ರಾಪಟ ಐತೇನೆ ಟಿಕೆಟ್ ಲಾಂಚ್ ಉಂಟು. ನೆಲಂಚಿ ಬರ್ತೀನಿ 9 ತಾರೀಕಿಗೆ ಅಂಚನೆ 10 ತಾರೀಕಿಗೆ ಶನಿವಾರ ಬೇಕು 5 ದುಬೈ ಮಲ್ಲ ಮಟ್ಟಡ್ ಒಂಜಿ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಆಯರುಂಟು. ಐದು ಮಾತ್ರ ಬಲೆ ಸಪೋರ್ಟ್ ಮಲ್ಪಲೆ ರಾಪಟನಿಗೆ ಎಂದಾಲೆ. ಥ್ಯಾಂಕ್ ಯು. ವಿವಿಧ ಮಣ್ಣಗೆ ಒಬ್ಬೇ ಒಂಜಿ ಕಲಾವಿದರು ಬರಡು ಅವು ನಾಟಕದ ಅದುಪ್ಪು ಅಥವಾ ಸಿನಿಮಾದ ಅದುಪ್ಪು ಅದನ್ನ ಒಬ್ಬೇ ಒಂಜಿ ರೀತಿಯ ಕಲಾವಿದರು ಬತ್ತನ್ ಮಾಡ ತುಳು ಕನ್ನಡ ಮುಕ್ಲಿನ ಮೋಕೆಡು ಅತ್ತಿ ಬಿಡ್ತಿಡು ಎಂಗ್ಲು ಎದುಕೊಂಡೊಂದು ಅಕ್ಲೇನ ಮಾನಾದಿಗೆ ಮಲ್ತದೆ ಅಕ್ಲ ಮಲ್ತಿನ ಕಲೆಗೆ ಬಿಲೆ ಕೊಡ್ದು ಅಕ್ಲೇನ ಒಂಜಿ ಮಲ್ಲ ಮಟ್ಟಿಗೆ ಎತ್ತಾವನಂಚಿನ ಬೇಲೆ ನಮ್ಮ ಯುಯಿದು ಪುನಃ ಪೂರಾ ತುಳುವೆ ಜೋಗಲು ಮಲ್ಪೇರ್ ಬಂದ್ಬೇಕು ಯಾನೊಂಜಿ ಬಾರಿ ಖುಷಿ ಪಡಬೇನಿ ನಾಡ ಫುಲ್ ಪ್ಯಾಕೇಜ್ ಒಂಜಿ ವ್ಯಕ್ತಿತ್ವ ನಾಡ ನಾಯಕ ನಟಿ ಗಾಯಕಿ ನಿರ್ದೇಶಕಿ ಸಾಹಿತ್ಯ ಬರಬೇನು ಇಚ್ಚಿನ ಪೂರ್ವ ಒಂಜಿ ಫುಲ್ ಪ್ಯಾಕೇಜ್ ನಮ್ಮ ನಾಯಕ ನಟಿ ಅರ್ಜುನ್ ಕಾಪಿಕಾಡ್. ಪ್ಲೀಸ್ ಕಮ್ ಆನ್ ಸ್ಟೇಜ್. ಇದು ಪೂರ ತುದುಪೇರೆ ಯಾರು ಯೂಟ್ಯೂಬ್ ಹಾಡು ಅದರ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಮಾಧ್ಯಮಡು ಒಂಜಿ ಭಾರಿ ಪುದರ್ ಪಡಿನ ವ್ಯಕ್ತಿ ಎಲ್ಲ ಗೊತ್ತುಂಡ ಶಟರ್ಬಾಕ್ಸ್ ಸಚಿನ್ ಪುದರೇ ಶಟರ್ಬಾಕ್ಸ್. ಸೊ ಶಟರ್ಬಾಕ್ಸ್ ಫೇಮ್ ಸಚಿನ್ ಶೆಟ್ಟಿ. ಪ್ಲೀಸ್ ಕಮ್ ಆನ್ ಸ್ಟೇಜ್. ನೇತಾ ಈ ಸಿನಿಮಾಟೋಗ್ರಫಿ ಮಾಡಿದ ಸಚಿನ್ ಅಂಚನೆ ಇದರೊಟ್ಟಿಗೆ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದಿದ್ದೀರಿ. ಜವಾನಿ ಮಸ್ತ್ ತಿಳುವಳಿಕೆ ಪುನಚಿನ ವ್ಯಕ್ತಿ ಸಾಡಿ ಶೆಟ್ಟಿ. ಪ್ಲೀಸ್ ಕಮ್ ಆನ್ ಸ್ಟೇಜ್. ಜೋರೇ ಚಪ್ಪಾಳೆ ಕೊಡಬೇಕು. ತರಂದ್ರ ಒಂದು ಇಮೇರ್ನ ಶುರುವತ್ತು ಒಂದು ಆರಂಭ. ಸಂದೀಪ್
ಬರುದಿಲ್ಲ 9th ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ 3, 2, 1 this is our RAAPATA song. All the best. All the best. Please. Guys, how was the song? ಒಂಜಿ ಪ್ರೋಗ್ರಾಮ್ ಉಪ್ಪಾಡು ಬರ್ತ್ಡೇ ಪಾಡು ಮದುವೆ ಪಾಡು ಮದರಂಗಿ ಪಾಡು ಐಟಾ ಸಾಂಗ್ ಬರ್ಪಡೆ ಐತಾ ಆ ಪಟ್ಟಿಗೆ ಸೇರಿನ ಜನ ಒಂದೊಂದು ಸಾಂಗ್ ನೆಕ್ಸ್ಟ್ ನಿಕ್ಲು ಮದುವೆ ನಿಲ್ಲಡ ಆಡು ಅದ್ರ ಒಬ್ಬೇ ಒಂದು ಪಾರ್ಟಿಗೆ ಸಾಂಗ್ ಇತ್ತಂದ ಇಲ್ಲಿ ತಂದು ಅದು ಎಂದಾದ ಪನ್ಬುಜಿ ಎಂಕ್ ಫಿಲ್ಮ್ ಮನ್ಪುನ್ ಬಂಡ ಒಂಜಿ ಆಲ್ಮೋಸ್ಟ್ ಒಂಜಿ ಬಡದಿ ಬಂಜಿನ ಎಲ್ಲ ಟು ಬಿ ವೆರಿ ಫ್ರಾಂಕ್ ಸಿನಿಮಾ ರಿಲೀಸ್ ಆಯ್ನಟ್ಟ ಬೋರ್ಡಿಗೆ ನೋಡ್ಕೊಂಡು ಎಂಜಿನ ಹಾಕೊಂಡು ದಾದಾಪುಣ ಸೀಸನ್ ಒಂದ್ಪೇರ ನಾರ್ಮಲ್ ಬಂದ್ಪೇರ ಸೊ ನಮ್ಮ ರಾಪಟ ಸಿನಿಮಾದ ಪದ್ಯ ನಿಕ್ಲಿಗೆ ಇಷ್ಟ ಆದಿತ್ತು ನನ್ನ ಅಣ್ಣ ನಿಕ್ಕಲು ಜೋರ್ಡು ಒಂಜಿ ತಾಟಿ ಗೊತ್ತೇ ಅಣ್ಣ ನಿಕ್ಲಿಗೆ ನನ್ನ ಮಗಲ ಹುಟ್ಟಿನಾತೆ ಖುಷಿ ಅಣ್ಣ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ರಾಪಟ ಸಿನಿಮಾದ ಪದ್ಯ ನಿಗೊತ್ತು ಯಾರು ಸೊ ಪಾಡಲೆ ರಂಗೋಲಿ ಕಲರ್ ಕಲರ್ ಓಕೋಲಿ ಚಾವಲಿ ಮೈಕೈಲು ಪಂದಾಲೆ ಜೋಕುಲು ಬಾಲೆಲು ಅಂಜೋಲು ಕುಂಜೋಲು ನಾಚಿಗೆ ಬುಡ್ದೋರ ಸೇವಲೆಗೆ ಐದು ಜಾಸ್ತಿ ಬಂದಿದೆ ನಾನು ವರ್ಮ ತಾರೀಕು ಆಸ್ ಅ ಡೈರೆಕ್ಟರ್ ಯಾನ್ ಒಂಜಿ ವಿಷಯ ಪನೋಲಿ ಒಂಜಿ ಸ್ಕ್ರಿಪ್ಟ್ ಬರಲಿಕ್ಕೆ ಎಂಕ್ಲಿಗೆ ಒಂಜಿ ವಿಷನ್ ಪೋನು ಇಂಚೆ ಬರೋಡು ಒಂದು ಅಂಡ್ ಪನ್ನಡ ವರ್ಷ ಅಂತ ಗೊತ್ತಿಜಿ ಅಂಡ ಎಂಕುಲು ಎಂಚಿನ ವಿಷನ್ ದೀದಿತ್ತಾನ ಒಂಜಿ ರೈಟರ್ಸ್ ವಿಷನ್ ಎಂಚಿನ ಎತ್ತನ ಹಿಡಿದು ಒಂಜಿ 10% ಬೆಟರ್ ಎಂಕಲ್ನ ಸಿನಿಮಾ ಬೈದಿಂದ ಆ ಧೈರ್ಯ ಆ ನಿಕ್ಲಿಗೆ ಬರೋದಿಲ್ಲ ದಯಮಂತದ ರಾಪಟ ಸಿನಿಮಾ ಅಂತೇಳಿ ಒಂದೊಂದು ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಹಾಕೊಂಡು ನಮ್ಮ ಬಂಜಾರ ತೇಲಿಪುವ ಅಂಚೆನೆ ನಮ್ಮ ಯುವ ಪೀಳಿಗೆಗೆ ಬೋಡ ಅಭಿನಂಚಿಂದ ಒಂಜಿ ಸ್ಪೆಷಲ್ ಮೆಸೇಜ್ ಎಲ್ಲ ಈ ಸಿನಿಮಾ ಎಂಕುಲು ಕೊಡ್ತಾ ಇಟ್ಸ್ ಗೋನ್ ಬಿ ಅ ಹ್ಯೂಜ್ ಟೇಕ್ ಅವೇ ಫಾರ್ ದ ಯಂಗ್ಸ್ಟರ್ಸ್ ಫ್ರಮ್ ದಿಸ್ ಫಿಲ್ಮ್ ಸೊ ಇದರಿಂದ ಕುಡೊಂಜಿ ಮೇಜರ್ ಕ್ರೆಡಿಟ್ ಈ ಸಿನಿಮಾದ ಯಾನೆ ಎಂಕಲ್ನ DOP ದಾಲ ಉಂಡ ಶಟರ್ಬಾಕ್ಸ್ ಸತೀನ್ ಶೆಟ್ಟಿ ಸೊ ಮೇರೆಗೆ ಅಲ್ಲೆಪ್ಪ ವೇದಿಕೆ ಯಾಕಂದ್ರೆ ಬಂಡ ಎಂಕಲ ಸಿನಿಮಾದ DOP ಸರದೋಮಂಕ್ ಅಂಡ್ ಹಿ ಇಸ್ ಡನ್ ಅ ಫ್ಯಾಬ್ಯುಲಸ್ ಜಾಬ್ ಅಂದಾತ ಎರಡು ಮಾತೇನ ಪದ್ಯ ನಮಸ್ತೆ ಮಾಡಕ್ಕಾಗಲ್ಲ ಸೊ ಸಾಂಗ್ ತನಗಲ್ಲ ಇಷ್ಟ ತಂದಿಲ್ಲ ಸಾಂಗ್ ಸೊ ಕ್ಯಾಮರಾ ಒರಿಜಿನಲ್ ವರ್ಕ್ ಅದು ಎಪಿಸೋಡು ನಮ್ಮ ಅರ್ಜುನ್ ಕಪ್ಪಿಕಡ್ ನಮ್ಮ ಬುಲ್ಲಿ ಸನಿಲ್ ಗುರು ಸೊ ಮೊಗಲ ಪೂರ ಟೀಮ್ ವರ್ಕ್ ಉಂಟು ಟೀಮ್ ಮುಪ್ಪನ ಬಜರಲ್ಲ ಇಡೀ ರಾಪಡ ಟೀಮ್ ಸೊ ಪೂರ ಸಪೋರ್ಟ್ ಇಂಚ ಕ್ವಾಲಿಟಿ ಬೈದಿದೆ ಸೇಮ್ ಸಾಂಗ್ ಕ್ವಾಲಿಟಿ ರಾತ್ರಿ ಮೂಡಿಲ್ಲ ಸೇಮ್ ಕ್ವಾಲಿಟಿ ಉಂಟು ಈ ಫಿಲ್ಮ್ ಮಸ್ತ್ ಬಂಗ ಬೈದೆ ಬಟ್ 26 ಡೇಸ್ ರಾತ್ರಿ ಬೇಕಲ್ತು ಒಂದು ಡಿಪೆಂಡ್ ಒಂದು ಆ್ಯಕ್ಚುಲಿ 40 ಡೇಸ್ ಶೂಟ್ ಅಪ್ ಫಿಲ್ಮ್ ಇದು 26 ಡೇಸ್ ಹೋಗಿದ್ದ ಬಟ್ ಬಜೆಟ್ ತೋಡ ತುಳುವು ನಮಗೆ ಇದನ್ನ ಸ್ಯಾಂಡಿ ನಂಗೆ ಗೆಲ್ತುವೇರಿ ಬಜೆಟ್ ಜಾಸ್ತಿ ಆಗ್ತದ ಸೊ ಫಿಲ್ಮ್ ಮಸ್ತ್ ಎಂಟರ್ ಬೈದೇನೆ ಮಸ್ತ್ ಆಸೆ ಇಲ್ಲ ಈ ಫಿಲ್ಮ್ 9th 10th ಎಲ್ಲ ಫ್ಯಾಮಿಲಿ ಸ್ವಲ್ಪ ಫಿಲ್ಮ್ ನಿಮಗೆ ತುಗಿನಾಕಲು ನಿಮಗೆ ಇಷ್ಟ ಅನ್ನ ಫಿಲ್ಮ್ ಊರಲ್ಲಿ ಬನ್ನಿ ಡಿಸೆಂಬರ್ ಹೊರಡೊಂದು ಫಿಲ್ಮ್ ಮಸ್ತ್ ಸಪೋರ್ಟ್ ಕೊಡಿ ಈ ಫಿಲ್ಮ್ಗೆ ನಿಮ್ಮ ಪೂರಗಳು ಮಸ್ತ್ ಆಸೆ ಕಾಸಿಗೆ ಈ ಫಿಲ್ಮ್ ಇಗಳು ಒಂದು ಬುಧವಾರ ಕೊಡೋದು ಈ ಫಿಲ್ಮ್ ಬಂದಿದ್ದು ಮಸ್ತ್ ಥ್ಯಾಂಕ್ಸ್ ಸೊ ತುಕ ವೇಟ್ ಮಾಡ್ಬೇಕ 9th and 10th ಅಪ್ಪನೆ ನಿನ್ನ ಗುರ್ತು ಅಂತೀನಿ ಗೊತ್ತು ಕಾಣಿಂತ ತುಪ್ಪಲ್ಲೇ Mattuda
Okay, 3, 2, 1, go! ರಾಪಟ ಮೂವಿ ನಮ್ಮ ದಾಯ ತೂಡು ನದಿ ಪಲ್ಲೆ ಅಣ್ಣ ಬೇತೆ ಮೂವಿ ಇಂದು ಇಂಚಿನ ಸ್ಪೆಷಲ್ ಉಂಟು ದಾದ ನೀವು ಉಂಟು ಬಂದವರು ಆಕ್ಚುಲಿ ಇದು ಅಂದ ಪನ್ಪುನೇ ಇರ್ತದೆ ಈಗ ಪ್ರತಿಯೊಂದು ಫಿಲ್ಮ್ ದಾಖಲೆಗಳಾಕ ಫಿಲ್ಮ್ ಸ್ಪೆಷಲ್ ಅಂಡ್ ಒಂಜಿ ಮಾತ್ರ ಈಗ ಪ್ರಾಮಿಸ್ ಮಾಡ್ಬೋದು ದಾದಂದು ಬಂಡ ಜನಕ್ಲಿಗೆ ಎಂಚಿನ ಬೋರ್ಡ್ ಈಗ ಕಾಮಿಡಿ ಪನ್ಪಿನ ಒಂದು ನಮ್ಮ US ಮೇಜರ್ ಅವು ಡೆಫಿನೆಟ್ಲಿ ಉಂಟು ಬಟ್ ಯಾನ್ ಇಂದೆಟ್ ಒಂಜಿ ದಾದ ಪನ್ಪೆ ಅಂದ್ಕೊಂಡೆ ಎಂಕುಲು ಈ ಫಿಲ್ಮ್ಗೆ ಕಾಮಿಡಿಗೆ ಅವಾರ್ಡ್ ಇಮೋಷನಲ್ ಡ್ರಾಮಾ ಅವಾರ್ಡ್ ಅತ್ತು ಫೈಟ್ಸ್ ಅವಾರ್ಡ್ ಅತ್ತು ಸಾಂಗ್ ಅವಾರ್ಡ್ ನೆಕ್ ಕೊರ್ತಿನ ಟ್ರೀಟ್ಮೆಂಟ್ ಅವು ಮಸ್ತ್ ಪೋಸತ್ ಸೊ 100% ಪೋಸತ್ ಅವು ಈತ ನೇಟ ನಿಕ್ ತುಳು ಫಿಲ್ಮ್ ತೂ ಒಂದಿನೇ ಒಂಜಿ ಅಟೆಂಪ್ಟ್ ಟ್ರೈ ಮಾಡ್ದ ಬಟ್ ಕಾಮಿಡಿ ವೈಸ್ ಅವು ಕಂಟಿನ್ಯೂಸ್ ತೆಲ್ಪವ ಆ್ಯಂಡ್ ಒಂಜಿ ಮೇಜರ್ ಟೇಕ್ ಅವೇ ಶ್ರೀ ಡಾಕ್ಟರ್ devdaskapikad ಡ್ರಾಮಾ ಅವಾರ್ಡ್ ಫಿಲ್ಮ್ ಅವಾರ್ಡ್ ಒಂಜಿ ಮೇಜರ್ ಟೇಕ್ ಅವೇ ಕೊಡು ಈ ಸಿನಿಮಾದ ಮಸ್ತ್ ಇಂಪಾರ್ಟೆಂಟ್ ಟೇಕ್ ಅವೇ ಉಂಟು ಐದು ತೊಟ್ಟಿಗೆ ಪಂಜರ ತೆಲಿಕೊಡಿ ಆ್ಯಂಡ್ ಕಣ್ಣಿಗೆ ಬ್ಯೂಟಿಫುಲ್ ನಮ್ಮ ಸಚಿನ್ ಶೆಟ್ಟಿ ಡೆಫಿನೆಟ್ಲಿ ಬ್ಯೂಟಿಫುಲ್ ಮೂವಿ ಬಂದು ಸಾರಿ ಟೈಮ್ ವಿಚ್ ಆಲ್ ದ ವೆರಿ ಬೆಸ್ಟ್ ಸೊ ಒಂದು ಮೂವಿನ ಮಾತೆಲ್ಲ ತೋಡು ಸೆಪ್ಟೆಂಬರ್ 9th ಸೆಪ್ಟೆಂಬರ್ 9th ಬಕ 10th ನಮ್ಮ ದುಬೈ ರಿಲೀಸ್ ಆವೊಂದು ಐದು ಪೋಸ್ಟರ್ಸ್ ಹೆಚ್ಚಿನ ಎನ್ನ ಪೇಜ್ ನವಿಕ ಪ್ರೊಡಕ್ಷನ್ಸ್ ಸೊ ಮಾತೆಲ್ಲ ಬರ್ತದೆ ತುಳು ಬರ್ತದೆ ಸಪೋರ್ಟ್ ಆಲ್ರೆಡಿ ಯೂಟ್ಯೂಬ್ ನಮ್ಮ ಸಾಂಗ್ ಬರ್ತದೆ ನವಿಕ ಪ್ರೊಡಕ್ಷನ್ಸ್ ಸೊ ಅವೆಲ್ಲ ತುಳು 100% ಇಷ್ಟ ನಾವು ಶೇರ್ ಮಾಡ್ತೀವಿ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಮಚ್ ಇನ್ಸ್ಟಾಗ್ರಾಮ್ ಒಂದು ಸೆಲೆಬ್ರಿಟಿ ಬಂಡ ಪೂರಕ್ಲ ಸ್ಟೇಟಸ್ ಈ ಮೇರ್ನ ಒಂದು ರೀಲ್ಸ್ ಅವಡು ಕಾಮಿಡಿ ಅವಡು ಪ್ರತಿ ಸಲ ಬರೋದು ನಮ್ಮ ಇನ್ಸ್ಟಾ ಸೂಪರ್ ಸ್ಟಾರ್ ದ ಒನ್ ಆ್ಯಂಡ್ ಓನ್ಲಿ ದಿ ವೈರಸ್ ಮಸ್ತ್ ಭಾಗ್ಯದ ನಮ್ಮ ಜನ ಒಟ್ಟಿತ್ತು ಒಂದೇ ಟೈಮ್ ಮಾಡಿದೆ ಮೊದಲನೇ ಮೊದಲನೇ ನಮ್ಮ ಜನ ಒಟ್ಟಿತ್ತು ಗ್ಯಾರಂಟಿ ಇಟ್ಟು ಈ ಸರ್ತಿ ಬರೋದು ಈ ಸರ್ತಿ ಕಾಮಿಡಿలో సస్పెన్స్ ఈ వైరస్ పండుగ ఇన్స్టా పేజ్ ఉంటుంది డైరెక్ట్ ఫాలో మంచి తెలుతుంది ಒಂಜರ ತಿಂಗಳು ಮುಂದೆ ಹೋದ ಬರ್ಕೆದ ಬಿಲಿ ಪೂರ ಗುಡ್ಲ ಮೇದಿಲ್ಲ ರೂಪಾಯಿ ಮೇದಿಲ್ಲ ಕಾದು ಖಾಲಿ ಚಟ್ಟಿ ಒಂದು ಉಳ್ಳೆ ಇಡುಂಡ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಪ್ರತಿ ಓರಿಲ ತುಳು ಸಿನಿಮಾದ ಮಿತ್ತ ಮೋಕೆದಿದೆ ತುಳು ಕಲಾವಿದರ ಮಿತ್ತ ಮೋಕೆದಿದೆ ಅಂಚನೆ ಡಾಕ್ಟರ್ devdaskapikad ಸರ್ನ ಮಿತ್ತ ಮೋಕೆದಿದೆ ಅಂಚನೆ ಎಂಕಲ್ಲ ರಾಪಟ ಸಿನಿಮಾದ ಮಿತ್ತ ಮೋಕೆದಿದೆ ಬೈದಿನೇಕ ಮಾತೆರಿಗಳ ಥ್ಯಾಂಕ್ ಯು ಅಂಚನೆ ಇನ್ನೇನು ಇಂಕು ನಂಗೆ ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ನನಗೆ ಅದೆತ್ತದೆ ನನ್ನ ಬರ್ಪಿನ ದಿನಟೆ ತುಳು ಫಿಲ್ಮನೆ ತುಳು ಭಾಷೆನೆ ತುಳು ಕಲಾವಿದರೆ ಒಂಜಿ ಬೇತೆನೆ ರೇಂಜಿಗೆ ಪೋಪಿಲಕ ಆಪುಂಡು ನಿಘಂಟ ಆಪುಂಡು ಅಂಡ್ ಆಯ್ತು ನಿಖಲ್ನ ಆಶೀರ್ವಾದ ಎಂಕ್ಲಿಗೆ ಬೋಡು ಸೊ ದಯಮಂತದ ಸೆಪ್ಟೆಂಬರ್ 9 ತಾರೀಕಿಗೆ 10 ತಾರೀಕಿಗೆ ನಮ್ಮ ರಾಪಟ ಸಿನಿಮಾ ರಿಲೀಸ್ ಉಂಟು ಮಾತೆಲ್ಲ ಈತನೇಟ ರಾಪಟ ಸಿನಿಮಾ ಎನ್ನ ಒಂದಿದ್ದೆ ಅಂಡ್ ನನ್ನ ರಾಪಟ ಸಿನಿಮಾ 3 2023
ಪ್ರೀಮಿಯರ್ ಶೋ ಅವೊಂದುಂಡು 9th 10th ಸೆಪ್ಟೆಂಬರ್ 9th 10th ಸೊ ನಮ್ಮ ಆಲ್ರೆಡಿ ಪ್ಲಾನ್ ಮಂತ ಪೋಯರೆ ಸೊ ಆಯ್ತಾ ರಿವ್ಯೂಲ ಪಂಪ ಸೊ ಏರ್ ಮಾತ ಯುಎಡುಲ್ಲೆರ್ ಮಾತ ಪೋಡ್ ಬಂದೇನು ಪ್ರೀಮಿಯರ್ ಶೋಗ್ ತನ್ನೇ ಪೋದು ತುಳುನಾಡು ಈ ಮೂವಿನ ಸಪೋರ್ಟ್ ಮಾಡ್ಕೊಡು ನಿಂಗ್ಲು ಮಲ್ಲೊಂದು ಸಕ್ಸಸ್ ಮನ್ಪಡು ಒಂದು ಕೇನೋದಿಲ್ಲ. So till then, you keep watching our channel and keep supporting, keep sharing, keep liking. Till then, see you soon.